ನಮಸ್ಕಾರ ಫ್ರೆಂಡ್ಸ್ ಅಂಚನೆ ರೂಪೇಶ್ ಶೆಟ್ಟಿನ ಜೈ ಮೂಯ್ದ ಟೀಸರ್ ಬರ್ತದಂడి ಎಂಚೊಂದು ಪಂಡು ತೂಕ ಬಲೆ ಒಂಜಿ ಗಂಟೆ ಆತಂಡು ಬತ್ತದು ಒಟ್ಟು ಬತ್ತನ ಪಂಡ ಯೂಟ್ಯೂಬ್ ಬರ್ತದಂడి ಅಂಚನೆ ತೂಕ ವಾರೈತರು ಉಂಡು ಪಂಡದು ಅಂಚನೆ ಮುಳು ಓನ್ ಮಂತ್ ರೆಡಿ ಮಂತಿರ್ತೆ ಅಂಡ್ ಚೂರು ಮಲ್ಲೆ ಮನ್ಪುಗ ಮಲ್ಲೆ ಮಲ್ಲೆ ಮಂತೆ ಮಲ್ಲೆ ಮನ್ಪುನ ಚೂರು ಬ್ಯಾಕ್ ಓಡದ ಓಕೆ 1 2 3 ಸ್ಟಾರ್ಟ್ ತೂಕ ಎಂಚೊಂಡು ತೂಕ ಎಂಚೊಂಡು ತೂಕ ಹಾಂ ಸ್ಟಾರ್ಟ್ ಆಂಡ್ ಒಂಜಿ ನಿಮಿಷ ಅಂದ್ ರಾವಣನೆ ಕಂಸೆನೆ ವಾ ಪಕ್ಕ ಪೊಲಿಟಿಕಲ್ ಡ್ರಾಮಾ ಅಮ್ಮರನೆ ಗೊತ್ತು ನನಗೆ ಆ BGM ಉಂಟು ಫ್ರೆಂಡ್ಸ್ ಬೇಕೇ ಬೇಕು ನ್ಯಾಯ ಬೇಕು ಹೌದು ಈಗ ಬೆಟ್ಟೆ ಉಂಟು ತುಳುಗಡೆ ಇಂದು ಹಾಂ ಒಂದು ದೇವದಾಸ್ ಕಾಪಿಗಾಡು ಫಸ್ಟ್ ಟೈಮ್ ತೋಜುಂಡು ಈ ಲುಕ್ಕುಡು ಒಂದು ಲುಕ್ ಎಡ್ಡೆ ಸೂಪರ್ ಉಂಡು ಓ ಒಂದು ಎಡ್ಡೆ ಅದೇ ಆ BGM ಉಂಟು ಫ್ರೆಂಡ್ಸ್ ಕಬಡ್ಡಿಯಾ ಇದು ನಾರ್ಮಲ್ ಟೆಂಪ್ಲೇಟ್ ಮೂವಿ ಫ್ರೆಂಡ್ಸ್ ಬೇತಾರ ಜಿನೆಟ್ ಆ ಪೊಲಿಟಿಕಲ್ ಪಾರ್ಟಿ ಸೀನ್ ಊರನ್ನತ ಆ ಹೋರಾಟ ಬರ ಮಾಡ್ಪೇರತ್ತ ಅవి ಗುಮ್ಮಿಜ್ಜಿ ಸತ್ಯ ಗುಮ್ಮಿಜ್ಜಿ ಫ್ರೆಂಡ್ಸ್ ಬಂಡ ತೂಲೆ ಗುಮ್ಮಿಜ್ಜಿ ಗುಮ್ಮಿಜ್ಜಿ ಆ ಸೀನ್ ಊರ ಇಂಪ್ಯಾಕ್ಟ್ ಕ್ರಿಯೇಟ್ ಮಲ್ಲ ಇಂಕ್ ತೋಜಿ ಈಗ BGM ಸೂಪರ್ ಅದೊಂದು ಜೈ ಇದು ನಮ್ಮ ರಾಜೀವ್ ಶೆಟ್ಟಿ ಟರ್ಬೋಳ ಜೊತೆ ನಾನು ನವಂಬರ್ 14 ರಿಲೀಸಾ ಆ ಪೊಲಿಟಿಕಲ್ ಸೀನ್ ಪೂರ ಹೆಚ್ಚ ಅವು ಭಯಂಕರ ಒಂದು ಇಂಪ್ಯಾಕ್ಟ್ ತೋಜಿ ಬಿಕ ಬಾಕಿದ ಪೂರ ಎಂಕ್ ಇಷ್ಟ ಅಂಡ್ ಆ ಮ್ಯೂಸಿಕ್ ಪೂರ ಇಷ್ಟ ಅಂಡ್ ಆಂಚನೆ ನಿಕ್ಲೆಗೆ ಜೈ ಮೂಯ್ದ ಟೀಸರ್ ಎಂಚೆತ್ತಿನ ಪಂಡದು ಕಮೆಂಟ್ ರೀತಿಡು ಪನ್ಲೆ ದಾಯ್ತಡು ಕಮೆಂಟ್ ರೀತಿಡು ಪನ್ಲೆ ಫ್ರೆಂಡ್ಸ್ ಬಾಯ್ ಬಾಯ್.